Sweet girl. Hi. Enchollaru. How are you? ಸೌಖ್ಯತೆ ಫಸ್ಟ್ ಎಂಟ್ರಿ. ಲೈಕ್ ಕೊರ್ಲೆ ಪ್ಲೀಸ್ ಲೈಕ್ ಮೀ. ನನಗೆ ಪೆತ್ತ ಫೈನ್. ಮೊಕಲಂಜಿ ವಸ್ತು ಡಾಯ್ಜಿ. ವನಸಾಂಡೆ ಊಟ ಆಯ್ತಾ? ಊಟ ಆಯ್ತಾ ಪಂಚಮಿ ಅಲ್ಲ ಸ್ವೀಟ್ ಗರ್ಲ್. ನಿಮ್ಮ ಹೆಸರೆಂತ? ವಾಟ್ ಇಸ್ ಯುವರ್ ನೇಮ್? ನೋ ನಿಯರ್. ಹೆಸರೆಂತ ಹೆಸರು? ನೇಮ್ ಹೆಸರೆಂತ? ನಿಮ್ಮ ಹೆಸರೆಂತ? ಪಂಚಮಿನಾ? ಪಂಚಮಿ. ಪಂಚ ఆయన మెసేజ్ రాదా వస్తే మారేది కల్లా రైట్ ವಾಟ್ಸಪ್. ತೀರ್ಥಬಲ್ಲೆ ಪಾತರ್ಲೆ ಮಾತಾಡಿ ಎಲ್ಲ ಮಾತಾಡಿ. ಪೇಮೆಂಟ್ ಬಂದ್ಬರ ಪೂಜಾ ಗಡಿಗೆಲ್ಲಿ. ಬನ್ನಿ ಜನರೇ ಬನ್ನಿ, ಮಾತಾಡಿ ಬನ್ನಿ. ಪಂಚಮಿ ಊರಿಗೆ ಬಂದಿದ್ದೀರಾ? ಬಲೆ ಮಾರತಿತ್ತು ಐಡು ತೋರ್ಚಿ ಪಾತಿರ್ಗ ಬಲೆ ಪಾತಿರ್ ನಾನು ಎರಡು ವಿಷಯ ಪಾತಿರ್ಲೆ ಬ್ಯಾಡ್ ಕಾಮೆಂಟ್ ಒಂಜಿ ಮಾತ್ರ ಬರ್ಚಿ ಪಕ್ಕಡೆ ಇಂಕ್ ನೆರ್ದು ಸಾಕಾತನು ತರ ಬೆಲ್ಲಕ್ಕದು ಏತು ನೆರ್ಪುನುಂದು ಕೊಡಂಚದಾಲೆಚ್ಚಿ. ಓಕೆ ನೋ ಊರು ಬೈಜಾರು ಊರಿಗೆ ಬರಲಿಲ್ಲ ಹಾಗೆ. ದಾನೆ ಪೂರ ಏರ್ಲಿ ಜೇರ್ ಬೈಜೀರ್. ಕವಿತಾ ಬುಕ್ಕ ಪ್ರವೀಣ್ ಸಚ್ಚು ಗೀತಾ ಶೋಭಾ ಪ್ಲೀಸ್ ಜಾಯಿನ್ ಆಗಲಿ ಮಾತಾ. ಆಲ್ ಆರ್ ಬ್ಯುಸಿ. ಗೊತ್ತಿಲ್ಲ ಪಂಚಮಿ ಬ್ಯುಸಿ ಇದ್ದಾರ ಗೊತ್ತಿಲ್ಲ, ಯಾರಿಲ್ಲ ಬ್ಯುಸಿ ಇಲ್ಲ, ಬರ್ತಾರೆ ಸ್ವಲ್ಪ ಲೇಟು. ನಾನು ಮಾತಾಡಿದ್ದು ನಿಮಗೆ ಅರ್ಥ ಆಗ್ತದಲ್ಲ, ಕನ್ನಡ ಬರ್ತದಲ್ಲ. ನನಗೆ ಇಂಗ್ಲೀಷ್ ಬರೋದಿಲ್ಲ. ಬಂದರು ಬಂದರು. ಬಲೆ ಮಾರ್ಯಾರೆ ಬನ್ನಿ ಮಾರೇರೆ ಬನ್ನಿ. ಸ್ಪೆಷಲ್ ಫಿಶ್ ಬೂತಾಯಿ ಫಾರ್ ಡಿನ್ನರ್. ಬೂತಾಯಿ ಫಿಶ್ ಕರಿ. ಇಂಗ್ಲೀಷ್ ದಾದ ಪನ್ಪಿನ ಬೂತಾಯಿಗೆ ಗುರ್ತುಜಿ.
ಯಾಂಬತ್ತಿನ ಬೇಗಂಡ ನಾನು ಬೇಗ ಬಂದದ ಇಲ್ಲಲ್ಲ ಸರಿ ಟೈಮಲ್ಲ. ಏರ್ಲೆಚ್ಚೆ ಎಸ್ ಅರ್ಥ ಆಪುಂಡದು. ನಮ್ಮ ಪಾತ್ರೆನ ಅರ್ಥ ಆಪುಂಡತೆ ಪಾತ್ರೆಲ್ಲತೆ ಮಾತಾಡ್ಬೋದಲ್ಲ ಕನ್ನಡದಲ್ಲಿ. ನೀವು ಇಂಗ್ಲೀಷಲ್ಲಿ ಆನ್ಸರ್ ಮಾಡಿ, ನಾನು ಕನ್ನಡದಲ್ಲಿ ಆನ್ಸರ್ ಮಾಡ್ತೇನೆ. ಕೇಶವ ಪೂಜಾರಿ ಲೈಕ್ ಕೊರ್ದೇ ಬರ್ತೀನಿ ಮತ್ತೊಂದು ಎದ್ದಿಲೆ ಎಂಕ್ಲೆಗವೆ ಆವಿಯೇ ಕೋಪ ಪ್ರವೀಣ. ಕವಿತಾ ಬತ್ತೇನು ಓ ಪಂಚಮಿ ಬೈದೇರಿ ಆರ್ಯ ಕಡೆ ಬೈದೇರಿ ಪಂಚಮಿ ಪ್ರವೀಣ್ ಪಂಚಮಿ ಬೈದೇರಿ ಹಾಯ್ ಪಲ್ನಿ. ಶೋಭಾ ಕೋಟ್ಯಾನ್ ವೆಲ್ಕಮ್. ಓ ಅಕ್ಕೋ ಬೆಲೆ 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 ಇಲ್ಲ ಇಂಕಲ್ಲಡಿ ಸ್ವೀಟ್ ಗರ್ಲ್ ಶಾರ್ಟ್. ಎಸ್ ಕವಿತಾ ದಾನೆ ಕೋಪ ಎಂಕ್ಲ ಏಗಲ ಗಲಾಟೆ ಯುವರ್ ಟು ಲೇಟ್. ಕವಿತಾ ಶೋಭಾ ಪೂರ ಲೇಟ್. ಪ್ರವೀಣ್ ಲಾಭಿ ಪಂಚಮಿ ಹಾಯ್ ಹೌ ಆರ್ ಯು ಪಂಚಮಿ ಫಾರ್ ಸ್ಕೂಲ್ ಬಂದಾಗ ಅವರ ಸ್ಕೂಲ್ಗೆ ಬರುವಾಗ ಲೇಟು. ಅದೇ ಷಷ್ಠಿ ಏಪ ಷಷ್ಠಿ ಗೊತ್ತಿಜ್ಜಿ ಹಾಯ್ ಬೆಳದಿಂಗಳು ಕರಿನಿ ಎರಡು ಕೋಪ ಗಲಾಟೆ ರೇಂಜ್ ಆತ್ ಫುಲ್ ಗಲಾಟೆ ಎಂಕಲ ಫ್ರೆಂಡ್ ಇಲ್ಲ ಇತ್ತೆ ವನಸು ಆಂದತ್ತಿ. ಎಸ್ ದಾದ ಮಲ್ಪುನಿ ಜೋಕುಲು ವನಸು ಪಾಡುದು ಅತ್ತೆ ಅಂದಿ ಪಂಚಮ ನೋಡ ಎಂತ ನೋಡ ದಾಯೇ ಸ್ವೀಟ್ ಗರ್ಲ್. ಐ ಆಮ್ ಫೈನ್ ಕವಿತಾ ವಾಟ್ ಸ್ಪೆಷಲ್ ಕವಿತಾ. ಈರು ಧಾನ್ಯ ದಾದೆ ಧಾನ್ಯ ಮಲ್ತಂದಲ್ಲ ಕೋಪ ಕೋಪನೇ പൊക്കടെ പൊക്കടെ എങ്കിലേക്ക് ലൈഫ് ആപ്പച്ചി ആപ്പന പറിച്ച് ಬೆಳೆ ತಿಂಗಳು ಆಯ್ನಿ ಇರಿಗೆ ಐಡಿಡು ಆ ಇರಿಗೆ ಎನ್ನ ನಂಬರ್ಲ ಪುದರ್ಲ ಕಡುಪುಡ್ದೆ ವಾಟ್ಸಪ್ ನಂಬರ್ ಈ ರಿಂಗ್ ಮೆಸೇಜ್ ಬಂದಾರ ಇಜ್ಜಾತ ಕೋಪ. ಕವಿ ಯಾನು ಪೂಜೆಗೆ ಬತ್ತ ಓಡೆಗೆ. ಕವಿತಾ ವಾಟ್ ಇಸ್ ಯುವರ್ ಕ್ವಾಲಿಫಿಕೇಶನ್. ಸೆಕೆಂಡ್ PUC. ದಾನೆ ಕೋಪ ಗಲಾಟೆ ಮಲ್ಪೊಚ್ಚಿ ಬೆಳದಿಂಗಳು ಬೈದೇರು ಬೊಲ್ಪು ಬತ್ತು ನಿಂಗಲ್ಲ. ಕೇಶವ ಪೂಜಾರಿ ಗಲಾಟೆ ಮಲ್ಪೊಚ್ಚಿ ಬೆಳದಿಂಗಳು ಆರಡ ಕೋಪ ಎಂಕ್ ಬೈದುಂಡು ಇನ್ಸ್ಟಾಡ್ ಬೈದುಂಡು ನಮ್ಮ ಒಟ್ಟಿಗೆ ಅಂಚ ಬತ್ತೀನಿ ಅನ್ನ ನಿಕ್ಕು 2 ಜನ ಕನೆಕ್ಟ್ ಆದ ಬತ್ತೀನಿ ಅತ್ತ ನಂಬರ್ದು ಪ್ಲೀಸ್ ಓ ಗುಡ್ ಕವಿತಾ ಅರಿನಿ ಆಯ್ ಕಡುಪುಡ್ದೆ ನಿನ್ನ ಪುದರ್ದ ಪ್ರಬಲ್ ಬಂದಿ ಏಟ್ ಪಜ್ಜು ಬೈದಿಂಡಿರೇಗ ಕವಿ ನಮ್ಮ ಒಟ್ಟಿಗೆ ಬತ್ತ ಐಕೆ ಯಾನ್ ಬತ್ತೀನಿ ಬೇಗ ನಿಗ್ಲೇ ಮುಡ್ದು ಅಕ್ಕ ಎಂಚೊಲ್ಲಾರು ಯಾನ್ ಸೌಖ್ಯ ಹಸ್ರಪ್ಪ ಇರ್ದಾದಿ ಗೊತ್ತನೆ ಕಾಂಡ ತುಯ್ಯ ಇನ್ನ ಲೈವೇ ಇಜ್ಜಿ ಇಡ್ ಕಡೆ ಬಂಡಿನ ಪುದರ್ ಪಜ್ಜು ಪಜ್ಜು ತಮ್ಮ ಇಷ್ಟಡು ಈ ಮಂದನಾ ಏರು ಶ್ರೇಯನಾ ಶ್ರೇಯನ ಪುದಡೊಂಜಿ ಬೈದಿನ್ಗೆ ಪಜ್ಜನ ಬೈದಿದ್ದು ಇಜ್ಜಿ ಮಾರ ಉಂಡು ಮಾರ ಒಂಚೂರು ತೂಲೆ ಮರ ಕವಿತಾ ಪೂಜಾರಿ ಬೀಟದಾನೆ ಮಂತೀನಿ ಬಲಿ ಪೇರು ಬನ್ನಿ ನೋಡೆ. ವೆನ್ ಈಸ್ ಯುವರ್ ಮ್ಯಾರೇಜ್. December 10. ಏರಿಗು ಇರೆಗೆ ಮಲ್ದಿನಿ ಹರಿನಿಗು ಹುಷಾರಿಜ್ಜಿ ಜ್ವರ ಓ ಅಂದೆ ಜ್ವರ ಮರ್ದಕಂದು ಜ್ವರ ಇತ್ತೆ ಈ ಬರ್ಸಗುಂಡತ್ತೆ ಅಂಚಿನಿ. ವೇರ್ ಆರ್ ಯು ನಾವ್. December 10. ಅವು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಇಂದ ಇರಡ ಶೋಭಡ ರಾಜಿ
ಅಗಾರಡು ಕೋಪ ಎರಡರಾಜ್ ಬರ್ಪುಜಿ ಎಂಕು ಅರ್ನ ಕಣ್ಣು ಸಾರಿ ಉಂಡಿಗೆ ಪಾರ್ಟಿ ಜಗಂಬೆ ಓಹೋ ಯು ಆರ್ ಫ್ರಮ್ ಮ್ಯಾಂಗ್ಳೂರ್ ಸುರತ್ಕಲ್ ಡಿ ಪಿ ಆರ್ನ ಪಾರ್ದಿನ ಬಲ್ಲ ಎರಿಗ್ ಮೀನ್ ಕಂಡ್ರೆ ಮಲ್ಪೆರಿಗ್ ಪೋತಿರ ಸಾಕು ಕೊತ್ತಿಜೇರೆಂಕಾರ್ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ ಶೋಭಾ ಈರಿ ಇನ್ಸ್ಟಡ್ ಉಲ್ಲಾರ ಇಜ್ಜಿ ಯಾನಿಜ್ಜ ನೆಟ್ ಬಜ್ಜುನ ಸಿಗ್ಗಲ್ ಓಕೆ ಇಂಕ ಬೈದಿಜಿಗೆ ಈರ್ನ ಫೋಟೋ ಪಾಡ್ದಿನ ಅರಿನಿ ಯಾಕಡೆ ಆಮೇರ್ನ ಬೆಳದಿಂಗಲ್ನೇಕ ಪೋದಿತ್ತೆ ಲೈವ್ಗು ಕಂಡೆ ಕೊರ್ಪೆ ಕೊರ್ಪೆ ಬಂಡೇರು ಶಿ ಈಸ್ ಮೈ ಆಂಟಿ ನೋ ಸಿಸ್ಟರ್ಸ್ ಅರ್ನನೆಗೆ ಬೇ ಹರಿನಿ ನಾನೇ ಪ್ರವೀಣ್ ಕುಮಾರ್ ಐ ಆಮ್ ಫ್ರಮ್ ಉಬರ್ ಒಬ್ಬೋ ಸುದೇಶ್ ಕೋಟ್ಯನ್ ಹಾಯ್ ಪ್ರವೀಣ್ ಕುಮಾರ್ ಐ ಆಮ್ ಫ್ರಮ್ ಕಲ್ಲಡ್ಕ ಸುದೇಶ್ ಕೋಟ್ಯನ್ ಎಂಚ ಉಲ್ಲಾರಂದೆ ಇಂಚ ಉಲ್ಲೆ ಐ ಆಮ್ ಫ್ರಮ್ ಇಟ್ಲ ಆ ಮುಂಕು ಮುಸದ ಅರ್ಥ ಪಾಡು ಲೈಕ್ ಕೊರಿಯೆ ಮೂಜಿ ಸರ್ ಐನ್ ಲೈಕ್ ಬೈದಿನಿ 3 ಸರ ಬೈಚಿಂಕ್ ಓ ಐ ನೋ ಕವಿದಾ ಮುಲ್ಪ ಕೆಲವು ಸುಳ್ಳು ಪನ್ಪುನಿ ಉಬ್ಬಾರು ಆಕಲಂಚೇರಿ ಆಡ್ಬಿಟ್ಟು ನಮ್ಮಡ ಗೊಬ್ಬವನು ಅಜ್ಜಿ ಗಂಡೆಗೆ ಅಚ್ಚುನ ಎನ್ನ ಫೋಟೋ ಅರ್ನಾನೆ ಫೋಟೋ ಪುನ್ಗೆ ಪೊಂಜವ್ವ ಅಕ್ಕತ್ತು ಅಡ್ಡಿ ಚೋಕಲುಂಡು ಐ ಫ್ರೋಮ್ ಪರಂಗಿಪೇಟೆ ಇನ್ನ ದಾದಿ ಅಜ್ಜಿ ಕಂಡೆ ಸೂಪರ್ ಕನ್ನಗಜಬುಂಡು ಪರಂಗಿಪೇಟೆ ಎತ್ಲೆತ್ ಬನ್ಪೆ ಏನ ಬಸ್ಡು ಕಂಡಕ್ಟರ್ ರೈಟ್ ಪೊಯ್ ಈಸ್ ನೇಮ್ ಆರ್ ಪ್ಲೀಸ್ ಏರ್ನ ಯಾರ್ದು ನೇಮ್ ಅವು ಬಸ್ಸು ಆರ್ತಾಯಿಜಿ ಹೋಗ್ಡನಾ ಅಲೆಯ ನೆರ್ನಿ ಅಕ್ಕ ನೆರಡು ಸೂಪರ್ ಬೇಡದಿಂಗೊಲಿ ಇಂಚಿನಿ ಗಜ್ಜಿ ಕೋರಿ ಮಾಲ್ತಾರ ಇಜ್ಜಿ ಬೂತಾಯಿ ತರುಬೂತಾಯಿ ದಾದಿ ಗೊತ್ತಿಜ್ಜಿ ಆಯ್ ಪುದರ್ ದಾದ ಬಾರ್ದೆಂದು ದಾದಿ ಅಜ್ಜಿ ಗಂಡೆ ಅಪ್ಪನ್ನಾಗ ಸೂಪರ್ ಬನ್ಬಾರ್ ಇಜ್ಜಿಗೆ ಅರೆ ಮೆಸೇಜ್ ಬೈ ಇಜ್ಜಿಗೆ ಹರಿನಾ ಹರಿನ ನಂಬರ್ ಬಾರ್ದು ಜನ ಈರು ಕೆಂಪು ಕಲರ್ದ ಸೀರೆ ತುತ್ತಿನ ಹರಿಣಿ ಪಿಂಕಾ ಅತ್ತಿಯ ದುಬೈಡ್ಗೆ ಏರಿಗೆ ಬನ್ನಿ ಕವಿ ಬೂತಾಯಿ ರೇಟ್ ಜಾಸ್ತಿ ಅರ್ಧ ಕೆಜಿಗೆ 100 ರೂಪಾಯಿ ಓಲ್ಲಯ್ಯ ಕಿನ್ನಿ ಕೋರಿದನ ಪುಚ್ಚದನ ಓ ಎನ್ನ ಮೆಸೇಜ್ ತೋಜುಂಡು ಯಾನ್ ಓದೊಂದುಲ್ಲೆ ಗೀತಾ ಬಂದರು ಗೀತ ಬಂದರು ಅಬ್ಬಾ ತೋಜಿಂಡು ಮಾರ ಇರ್ನಂದು ಓ ಎನ್ನ ಮೆಸೇಜ್ ತೋಜಿಂಡು ಪ್ರವೀಣ್ ಕುಮಾರ್ ಈಸ್ ಯುವರ್ ಫ್ಯಾಮಿಲಿ ಮೀ ಅಂದ ಎಂಕ್ ಬೈದಿಜಿ ಬೈದಿನಿಗೆ ಕಡುಬುದಲ್ಲು ಅವ್ರ ಯೂಟ್ಯೂಬ್ ಮೆಂಬರ್ ಎಸ್ ಕೋರಿದ ದಾದಾ ಕಿನ್ಯ ಓಕೆ ತೀರುಜು ಅಕ್ಕ ಎಲ್ಲ ಬರ್ಪೆ ಅಂದೆ ಮರ್ದದೆ ಎತ್ತಲ್ಲವೇ ಅಂಚನೆ ಬಿಡೋಚ್ಚಿ ಶೋಭಾ ಅಕ್ಕ ವಿಜಯರು ತೂಲೆ ಏತ್ ಮೆತ್ ಮೆಸೇಜ್ ಪೋಂಡು ಅಂದೆ ಎನ್ನ ಮೊಬೈಲ್ ಸರಿಜ್ಜಿ ಕರ್ಮ ಪೂರ ಡೊನೇಷನ್ ಬಾರ್ದೆ ಕೊಂಚ ಮೊಬೈಲ್ ಗೆದ್ಕೋಲಿ ನನ್ನವರ ಸೆಂಡ್ ಮಲ್ಪೊಡು ಗೆಂಬೆ ಎನ್ನ ಪುದರ್ ಪಾಡು ಭಾರತಿ ಬಂಡದು ಅಕ್ಕ ಯಾನು ಒಂಜಿ ಪಡ್ಡಾಯ್ಡು ಎಂಟ್ರಿ ಆಯ್ನಿ ಪದ್ಯಡ್ ಎಂಟ್ರಿ ಆಯ್ನ ಇರು ಎಂಕ್ ಬೈಜತೆವು ಕವಿನ್ ತೂ ಲಿಪ್ಪುಲಿ ಕವಿನ್ ಲಿಪ್ ಕವಿತಾ ಉಂತುಲೆ ತೀರ್ಥ ಮಂತೊಂಬರ್ಪೆ ತೂಪೆ ನೀರು ಓಲಾರಂದು ಇಜ್ಜಿ ಬೈಜ್ಜಿ ಗೀತಾ
ಇಜ್ಜಿ ಸಾರಿ ಬೈಜ್ಜಿ ಹೈಡುಂಡಾ ಇಜ್ಜಿ ತೂಲೆ ಯಾನ್ ಸುಳ್ಳು ಪಂಪುನತ್ತೆ ಏತು ಸ್ಕ್ರೋಲ್ ಮಾಡ್ತಂದಿಲ್ಲ ತುಲೆ ಇಲ್ಲ ಇಲ್ಲ ಬಂದಿಲ್ಲ ಹ್ಞೂ ಬೈಜ್ಜಿ ಉಲ್ಲೆ ಈ ಪಕ್ಕಡೆ ಬಂದ್ಪುನ ಅಂದು ಬತ್ತೆ ಬತ್ತೆ ಒಳ್ಳೆ ಬತ್ತೆ ಒಂತೆ ಉಂತುಲಿ ಇತ್ತೆ ಬತ್ತೆ ಗೀತಾ ಒಂಜಿ ಪದ್ಯ ಬಲ್ಲೆ ಗೀತಾ ಶೋಭಾ ಉಲ್ಲೇರ್ ಪೊಕ್ಕಡ ಲೆಪ್ಪುನಿ ಅನ್ ಕಲ್ಕೊಂಡು ದೊಂಡೆ ಹಾಳು ಮನ್ಪುಂಡು ಅಜ್ಜಿ ಕಂಡೆ ನಾಡ್ರೆ ಪೋಯಿನ ಕವಿ ಚೂರ್ನ ಕಂಡೆ ನಾಡ್ರೆ ಪೇನ್ ಅಜ್ಜಿ ಕಂಡೆ ನೆಕ್ಸ್ಟ್ ವೀಕ್ ನೆಕ್ಸ್ಟ್ ವರ್ಷ ಬರ್ಪುಂಡು ಇಂದಿತ್ತ ಚೂರ್ನ ಕಂಡೆ ಕಜಿಪುದ ಅದೇ ಶೋಭಕ್ಕ ಮೆಸೇಜ್ ಮೀ ಈ ಪಾಯ್ ಮೆಸೇಜ್ ಮೀ ಕಂಡಕ್ಟರ್ ಪಂಡರತೆ ಅಲ್ಪ ಎನ್ನ ಮೆಸೇಜ್ ಉಂಡು ಇಜ್ಜಿ ಮನ್ಪುಲೆ ಚಾಟ್ ಸುದ್ದಿ ಅವು ಹೈಡ್ ಆತು ನಂದಿ ಏನ ಮೆಸೇಜ್ ಎತ್ತಿಕಂಡು ಡೊನೇಷನ್ ಪಾಡ್ಲೆ ಇಂಕ ಪೂರ ಯಾನೊಂಜಿ 35,000 40,000 ಮೊಬೈಲ್ ದೆಪ್ಪೆ ಸ್ಕ್ಯಾನರ್ ತೋಚ್ಪಾಡ ಇಂಚ ನೆತ್ತ ಪಾಡ್ಲೆ ಎಲ್ಲ ಬೋದು ಮಲ್ಲ ಮೊಬೈಲ್ ಕೊರಪೆ ಮಲ್ಲ ನೀಂದು ರೆಡ್ಮಿ ವೇಸ್ಟ್ ఉంది ಮೊಬೈಲ್ ಇದು ಹ್ಯಾಂಗ್ ಆಪುಂಡು ಸ್ಟೋರೇಜ್ ಫುಲ್ ಆಪುಂಡು ಏತ್ ಮೆಸೇಜ್ ಮಂತೆರ ಮಾರ ಆಂಡ ಆತೇಟಿ ಉಂಡುತ್ತೆ ಮಲ್ಪುಲೆ ತುಲೆತ್ತೆ ಇಂದು ಒಂಜು ಇಂದೆ ಇಂದುಲ ಹೈಡ್ ಆಡ್ ಬತ್ತದು ಇಂದೆ ತುಲೆ ಯಾನು ಅಮ್ಮಡ ಚೂರು ಪಾತೇರು ಒಂದಿತ್ತೇರು ಕವಿ ಪುಂಡಿಯ ಅತ್ತು ತರೆ ಕಿರು ಮುಂದೆ ಪೇನಿಜ್ಜಿ ಟೆನ್ಷನ್ ಆತು ಲೈವ್ ಉಡಿತ್ತಲ್ಗೆ ಏರ್ನ ಲೈವ್ ಇದೆ ಶಾರ್ಟ್ ದಿಯಾರಾ ಶಾರ್ಟ್ ವಿಡಿಯೋ ದಿಯಾರಾ ಕೂಡ ಮೆಸೇಜ್ ಬೇಡ ಮ್ಯಾರಿನಿಗೆ ಪಾಡಿಯರ್ಗೆ ಎಂಡು ಇಜ್ಜಿ ಮಾರ ಎನ್ನಲೇ ಹಿಡಿತಾನಾ ಎನ್ನಲೇ ಹಿಡಿತೀನಿ ತರಬೇನಿ ಇಂಚ ಒಂದು ತರಬೇನಿ ಇಂಚು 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 ನಟೆ ಪೂರ ಬೇನೆ ಮಾರ ಇಂಕ ಫುಲ್ಲು ಟೆನ್ಷನ್ ತುಲೆ ತೆಯ್ತಿಟ್ಟುಂಡು ಪುಂಡಿ ಹತ್ತು ದೋಸೆ ಎಂಕ್ ತೋಜುಜಿಗೆ ಅರೆ ತೋಜಿಗೆ ಅರಿನ ಬರಲೆ ಮಟ್ಟ ಪೂರ ಎಂಕ್ ಗೊತ್ತಿತ್ತಿನ ರೇಪುನು ಪೆನ್ ಬತ್ತಲ್ನೆ ಶೋಭಾ ಕೋಟೆ ಪೆನ್ ಬತ್ತಲ್ನೆ ಅರಿನಿ ಆಂಡ ಪಲ್ನೆ ಯಾನ್ ಒಂಜೊಂಜಿ ಅರ್ಥ ಪನ್ಪೆ ಈರವೆನ್ ನಂತೊಂಡು ಪಯಡ ಆಂಡ ಪಂಡಲ ಪೋಡಿಯ ಮಾರ್ರೆ ಯಾನ್ ಸುಳ್ಳು ಪನ್ಪಿನಿದಾಯಿ ಅಂದಿ ಪಾಡ್ದೆಗೆ ರಡ್ಡೆಟ್ ಪಾಡ್ದೆಗೆ ಒಂಜಿ ಶ್ರೇಯ ಪೂಜಾರಿ ಒಂಜಿ ಪಜ್ಜು ದಾದಿ ನಂಬರ್ ಕೊರ್ಪಾರ ಅರೆಗೆ ಹರಿನಿಗೆ ಎನ್ನ ಅಮ್ಮ ಬುಡರು ಲಾ ಶೋಭಾ ಅಂದಂದೆ ನಕ್ಕನ ಬುದರ್ಲ ಶೋಭಾ ಬಟ್ ಕೋಟೆನತ್ತು ಪೂಜಾರಿ ಕರ್ಕೇರ ಸೂಪರ್ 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 ಅಂದೆ ದಾದೆ ಗೊತ್ತುನೆ ಉಕ್ಕುದ ಕಜ್ಜಿ ಪುಡು ಉಂಡರಪ್ಪೆ ದಾದೆ ಗೊತ್ತುನೆ ಹರಿನಿ ಯಾನು ಬಾನ್ಮಿಡೆಲ್ಲ ಕೇಂಡೆ ಯಾಕಂದ್ರೆ ಲೈವ್ ಓದಿತ್ತೆ ಮಧ್ಯಾಹ್ನ ಇಂಕ ನಂಬರ್ ತೂಯೆ ಇರ್ನ ಮೆಸೇಜ್ ಯಾನಿದೆ ಬೊಕ್ಕ ಕಡುಪುರ ಬಂತೆ ಸುದ್ದಿ ಇಜ್ಜೆನ ಕವಿ ಕಕ್ಕ್ಯಾರ ಚೆಕ್ ಇತ್ತು ಶೋಭಾ ಮಸ್ತ್ ಶೋಭಲೇರಿ ಎನ್ನ ಅತ್ತಿಗೆಲ್ಲ ಶೋಭನೆ ಸೂಪರ್ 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 ಶೋಭಾ ಕರಡ್ಲ ಜನ ಫಾರ್ಮ್ ಹೌಸ್ ಶೋಭಾ ಫೇಮಸಾ ಅಂದ ಪಂಚಮಿ ಪೋಯಿನಾ ಅಂದು ಏನ್ ಫೇಮಸ್ ಇಜ್ಜಿ ಕುಕ್ಕು ಇಜ್ಜತೆ ಇನ್ಸ್ಟಾಗ್ ಬೈದಿನೇ ಇಜ್ಜಿಗೆ ಮೆಂಬರ್ ಹಾಯ್ ಮೆಂಬರ್ ಬರ್ತೀರಂಕಲ್ಲ ಸಚಿತ್ರ ಬಂತಿ ಒಯ್ತ ಮೆಂಬರ್ ಅಂದು ಪಂಚಾಯತ್ದ ಮೆಂಬರ್ ಅಂದು
ಎಂಕಲ್ಲ ಫ್ಯಾಮಿಲಿಡು ಮೂಜಿ ಶೋಭನ ಕುಲುಲ್ಲೇರು ಒಂಜಿ ಎನ್ನ ಅತ್ತಿಗೆ ಒಂಜಿ ಅಕ್ಕ ರಡ್ಡ ಅತ್ತಿಗೆ ನಕುಲು ಒಂಜಿ ಅಕ್ಕ. ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊರಿಯರ್ ಮೆಂಬರ್ ಅಲ್ಲ ಎನ್ನ ಒಂದು ತಾನೇ ಹೈಡ್ ಬರ್ಪಿನಿ ಎಂಕ್ ಕವಿತಾ ಒಂಜಿ ಎನ್ನ ಅಮ್ಮ ರಡ್ಡ ಎನ್ನ ಮಾಮಿನಕುಲು ಅಂದು ಎನ್ನ ದಾನೆ ಹೈಡ್ ಬರ್ಪಿನಿ ಸೂಪರ್ ಸೂಪರ್ ಪೂರ ಶೋಭಕನ ಕುಲುಗೆ ಐಕ್ಲೇಯಾನ್ ಎಂಗ್ ಅಂದ್ ಪುದರ್ ಚೇಂಜ್ ಮಾಡ್ಬಿಡ ಶೋಭ ಇರು ಯಡಿಯೂರಪ್ಪಗ ಬಂಗಾವು ಪೆಟ್ಟು ತಿನ್ಪೇರು ಮಾತ್ರ ಐತೆ ಮೆಸೇಜ್ ಮಾತಾ ಇರ್ ನಮೋ ನೆಡಿ ಎಂಚ ಇಂಚ ಮಾತಿರೇಟ ತುಯ್ಯರ ದೀತೀನಿ ಲೈಕ್ ಕೊರಿಯರೇ ಥ್ಯಾಂಕ್ ಯು ಅವೇ ರೇ ಟ್ಯಾಂಕ್ ಯು ಕೆಲವೊಂದು ಮೆಸೇಜ್ ಎಂಕ್ಲ ತೋಜು ಜೌದಾನೆ ದಾದೇಕ್ ಬೊಂಗ ಆಪಿನಿ ಎನ್ನ ಮೋನೆಗ್ ಆ ಪುದರ್ ಅಂಚನೆ ಅಂಚ ಪುದರ್ ಯಾವಡು ಶೋಭಾ ಓಕೆ ಬಾಯ್ ಅದಾನೆ ಪೋಪಿನ ಮೆಂಬರ್ ಇರು ದೂರ ಪಾರುಂಡೆ ಓಕೆ ಬಾಯ್ ಅರೆ ನೀ ಇನ್ನ ಆಂಡ ಮಾಂಟಸ್ ಮಂತಾರ ಎಂಕೇನ್ರಿತ್ತೀನಿ ಹೆಂಗ ಏತು ಬರ ಗೊತ್ತಿಜ್ಜಿ ಐಕಿಟ್ಟು ಒಂಚು ಪಾತಿ ಅದಕ್ಕೆ ಹಿಂಗ ಬಂಡ ಆತನ ಹೆಜ್ಜೆ ಗೊತ್ತಿಜ್ಜಿ ಹೆಂಗ ಅಪ್ಲೈಗೆ ಬೈಜ್ಜಿ ಮಾತ್ರ ಒಂದು ಐಟ್ ಕಾಯಿನ್ಸ್ ಬರ್ಪುಂಡ ಅಂದು ಎಂಚಿನೆ ದಾತನ ಬರ್ಪುಂಡತೆ ಡಾಲರ್ ಬರ್ಪುಂಡ ಎಂಚ ಬರ್ಪುಂಡು ಗೊತ್ತಿಜ್ಜಿ ಇಲ್ಲ ಗಿಫ್ಟ್ ಕೊರೋ ಕೇನೋಡ್ಚಿ ದಾಯಿಗ್ ಎಂಡ ಏರ್ಲ ಗಿಫ್ಟ್ ಕೇನೋಡ್ಚಿ ದಾಯಿಗ್ ಕೇನೋಡ್ಚಿ ಯಾಂಕೇನ್ವೆ ಓ ಅನ್ನ ಚಾನಲ್ ಇಜ್ಜಿ ಇಕ್ಕ ಈರ್ ಚಾನಲ್ ಇಜ್ಜಿ ಎಂಕ್ ಚಾನಲ್ ಇಜ್ಜಿ ಹಿಂಚ ಕತ್ತ ಕೊರ್ಲೆ ಮೆಲ್ಲ ಯಾವ್ದೇ ತಂದ ಮಗೆ ಒಲ್ಲೆ ಆಯ್ ಮೊಬೈಲ್ ಲ್ಯಾಪ್ಟಾಪ್ ಅದೊಂದು ಐಟ್ ದಾದನ ಒಂಜಿ ಮಂತೊಂದುಲ್ಲೆ ಎಂಚಿನ ಮಂತೊಂದುಲ್ಲೆಪ್ಪ ದಾದ ಮಂತೊಂದುಲ್ಲದ ಬ್ಯಾನರ್ ಕೇಶವ ಪೂಜಾರಿ ಮಂಗಳದೇವಿಡು ಬತ್ತಿರುಪ್ಪೀರು ಅರಡ ಕೇಳ್ನೆ ಏನ್ಗ ಸೋಬಕ್ಕ ತೂತುಜೇರು ಚಾಟ್ ಏರ್ನ ನೆರಡೆ ಇಜ್ಜಿ ಏರ್ ತೂತುಜೇರು ಯಾನ್ ತೋಂದಿಲ್ಲ ಬಂಗದಾಯಕ್ ಬನ್ನಿ ಯಾನ್ ತೂಪೆ ಮೊಬೈಲ್ ಮಿತ್ತು ದಕ್ಕೋ ಯಾನು ಹೈಟ್ ಬರೋದುಂಡು ಮಾತ ಒಕ್ಕಡೆ ಜನ ಮಂಡೆ ಸರಿ ಜನ ಇವರು ಎನ್ನ ಮೋನೆನ್ನೆ ತೋಜುಜಿ ಯಾಯ ನೆರ್ಪಿನಿ ಯಾನು ಬಿಡು ಎನ್ನ ಮೋನೆ ತೋಜಂಜಿಜ್ಜಿ ಮೊಬೈಲ್ ದಾದನ ಅಂಡು ಯಡಿಯೂರಪ್ಪಗ ಬಂಗಾವು ಪಡ್ರೈಕ್ ಯಡಿಯೂರಪ್ಪಗ ಬಂಗಾವು ಬಣ್ಣೆಕ್ ದಕ್ಕು ನತ್ತದೆ ಮೋನೆ ತೋಜಿದೆ ಹೆಚ್ಚು ಪಚ್ಚದಾದಮೆ ತೋಜುಜಿ ಇಟ್ಸ್ ತೋಜುಂಡು ಯಾನ್ ತೋಜುವೇನಾ ಇಂಕ್ಲೆಗ್ ತೋಜೊಂದುಂಡು ನಿಕ್ಲೆಗ್ ಯಾನ್ ತೋಜುವೇನ ಪಲ್ನೆಗೆ ಆಂಡ ಇಂಕ್ ನೆಟ್ ದಾಲ ತೋಜು ಬ್ಲ್ಯಾಂಕ್ ತೋಜೊಂದುಂಡು ಪಚ್ಚದ ಬಾದಾಯಿನಿ ಇಜ್ಜಿ ಎಂಕ್ ದಾಲ ತೋಜುಜಿ ಮುಂದೆ ಡಿಸ್ಪ್ಲೇ ತೋಜಿ ಮಾರೆ ಯಾಂಕ್ ಅತ್ ಎಂಕ್ ಯಾನ್ ತೋಜೊಂದು ಪೇತೆ ಲೈವ್ ಮಮ್ಮನ ಅವೇ ಇಜ್ಜಿ ಅದು ತೋಜುನು ಯಾವೇ ಇನ್ನ ಓಲುಂಡಾರಿದ್ದ ಡಬ್ಬಿ ಓಕೆ ಇತ್ತೆ എന്നോട് പോണ്ടാന്ന് ദാദാണ്ട് ബാക്ക് കം ഫർദർ ഓ സ്വാമി ഇച്ചി മാരെ ദാന ബുർദജി ಯೋಗೀಶ್ ಸೇ ಹಾಯ್ ಮೊನ್ನೆ ತೋಜುಂಡು ಇಜ್ಜಿ ಪ್ರವೀಣ್ ಎಂಕ್ ದಾಲ ತೋಜುಂದು ಇಜ್ಜಿನೆಟೆ ಎಂಕ್ ಇಜ್ಜಿನ ಎನ್ನ ಮೊನ್ನೆ ಎಂಕೆ ತೋಜೋಡತ
ಉದಯ್ ಶೆಟ್ಟಿ ಬತ್ತೇರಿ ಉಳ್ಳೇರಿಗೆ ಹಾಯ್. ಇಪ್ಪಡ್ ಹೆಂಗ್ ಎನ್ನ ಮೊನ್ನೆ ಹೆಂಗೆ ತೋಜೊಂದಿಜ್ಜಿ ಮಾರ ಕೈ ಮುಗಿಂದಿಲೇರು ಸೂಪರ್ ಸೂಪರ್ ಥ್ಯಾಂಕ್ ಯು ದಾಂಡು ಅಚ್ಚು ಗೊತ್ತಿಜ್ಜಿದೆ ಎಂಕದ ಖಾಲಿ ಮೆಸೇಜ್ ಮಾತ್ರ ತೋಜುನು ಇಜ್ಜಿ ಲೈವ್ ಮನ್ಪನಾಗ ನಮ್ಮ ಎಂಚ ವಿಡಿಯೋ ಕಾಲ್ ಮನ್ಪನ ನಮ್ಮ ಮನೆ ತೋಜುನತ ಅವು ತೋಜಿನೇ ಇಜ್ಜಿ ದಾಂಡು ಯೋಗೀಶ್ ಹಾಯ್ ಯಾನ್ ತೋಜುಜಿ ಪಕ್ಕಡೆ ಹಾಯ್ ಮಂತಂದಿಲ್ಲ ತೋಜುನದೆ ಊಟ ಆಯ್ತು ಎನ್ನಾತಿಜಿ ಊಟ ಆಗಲಿಲ್ಲ ಸ್ವಿಚ್ ಆಫ್ ಅಂತ ಆನ್ ಮಾಡ್ಲಿ ಲೈವ್ ಪೂರ ಪೋಪುಂಡ ಎನ್ನ ಎಕ್ಕಲೆ ಬರ್ತೀನಿಗೆ ಒಡೆಗ್ ಕೇಶವ ಪೂಜಾರಿ ಉದಯನ್ನ ನಮಸ್ಕಾರ. ಛೇ ಖಾಲಿ ಕಪ್ಪು ಕಪ್ಪು ಉಂಡು ಮಾರೆ ಇಡೀ ಫುಲ್ಲು ಮೊಬೈಲ್ ಕಪ್ಪು ಉಂಡು ಆನಿಗೆಲ್ಲ ಮೆಸೇಜ್ ಮಾತ್ರ ಹೆಂಗೆ ತೋಜುನು. ಉದಯನ್ನ ನಮಸ್ಕಾರ ಬಲ್ಲಿರು. ಓ ಯೋಗೇಶ್ವರ್ ಬತ್ತೇರು ಆಂಟಿಗೆ ಐ ಲವ್ ಯುಗೆ ನೆಟ್ ಏತ ಆಂಟಿ ನಗಲುಲ್ಲೇರು ದೇಶೆಟ್ಟಿ ನಿಕ್ ಸೀಕ ಆಯ್ಕೆ ಸೀಕೆ ಯೋಗೀಶ ಕೊಂಚ ಏರಾರು ಪಲ್ಲೆ ಮಾರ ಸೂಪರ್ ಜೋರುಂಡ ಮರ್ಲು ಜೋರುಂಡೆ ಅವ ಏರಿ ಪೊಸ ಆಯ್ತೂಲೆ ಏತು ಶೋಕುಡು ಬಂಡೆ ಸೂ ಏರಿಯಾವು ಆಯ್ ಗೊತ್ತಾ ನೆಟ್ಟು ಪೂರ ಪೊನ್ನು ಲೆಪ್ಪುನು ಒಂಜಿ ಪಂದು ಬುಡುಕ ದಕ್ಕದ ಬುಡುಕ ಏರೆಗ ಲಾಪುಡು ಸೂಪರ್ ಉದಯ ಶೆಟ್ಟಿ ಏರವು ಯೋಗಿಶಿ ಓದ್ತಾಯನ ಏರೇ ಗೊತ್ತು ಹೆಂಗ್ ಗೊತ್ತುಡ ఆయన ಇಲ್ಲಡ ಆಂಟಿ ಇಜ್ಜೆರ ಇಜ್ಜ ಐಕಾಯಿ ಹೆಂಗ್ ಕೈಲವ್ ಇವಂಡಿ ಏರನ್ನ ನಟ್ಟುನ ಆಯಾದಿಪ್ಪು ಮಿಕ್ರಾಸಿ ಯಾ ನೆರ್ರಿ ಉಂತನುಂಡತ ಸತ್ಯ ವೈರಲ್ ಆಪುಂಡು ಐಕೆ ದಾಲ ನೆರ್ಪುಜು ಮೊರಂದ ನೆರ್ತಿನೆಟ್ಟು ಮಾತ ಕೇಳೊಂದುಲೇರು ವಾ ಏರಿ ನೆರ್ಪುನು ಮಾರ್ರೆ ಅಂಚಲ ಅಂದು ಅಯ್ಯ ಬಾಸೇಜ್ ದಾದಂತು ಸನ್ನಿ ಮಿರಡಾಯಗ್ ನಿನ್ನ ಇಲ್ಲಡ ಆಂಟಿ ಇಜ್ಜ ಓಂಗೆಲೆ ಗೀತಾ ಪೋಯಿನಿ ಮಾರ ಪಾಪ ಓ ಗೀತಾ ಬಲೆ ಮಾರ ಓದುವ ನಿರ್ನ ಮೆಸೇಜ್ ಅಲ್ಲ ಪ್ರವೀಣನ್ನೇ ಬತ್ತೇರು ನೆರ್ರೆಗು ಅಯ್ಯವ್ವಾ ಗೌಡೆನಾ ಮಾರ ನಾಟ್ಟು ಪರದೇಸಿ ಓಲ್ ಹೆಜ್ಜೆ ಪೋಯೆ ತುಳುತ ಯಾದು ಪೇರು ಹೆಜ್ಜಿ ಓಲ ಕನ್ನಡದ ಕುಲ ಅಂದು ಏರಿಯಾವು ಬ್ಯಾ ಯಾನು ಮಾರ ಎಂಕ್ ಯಾನೇ ತೋಜದಿಜ್ಜಿ ಎಂಕೆ ಬೇಜಾರ ಒಂದು ಎನ್ನ ಮೊನೆ ಎಂಕ್ ತೋಜಿಂದ ಆಯ್ವಾ ನಮ್ಮನೆ ಬತ್ ಪಂಡೆನ ತುಳು ಲ್ಯಾಂಗ್ವೇಜ್ ಆದಿಪ್ಪು ಅಂಚಾದಿತ್ತನೇ ಪೂರ ವಿಷಯ ಬಂತ್ವಿ ಖಾಲಿ ಅರ್ಧಡೆ ಬಂತೆ ಕವಿತಾ ಪೂಜಾರಿ ಕೃಷ್ಣ ಜೋರುಂಡು ಹೇಗೆ ಸಾವುದಾಯ್ ಮರ್ಲು ಗೀತಾ ಪೂಜಾರಿ ಎಂಕಿ ಗೀತಾ ರಿಕ್ಷಾ ಬತ್ತಂದ ಬಲೆ ನಮ್ಮ ಮೊಬೈಲ್ ಶಾಪ್ ಹೋದರ್ ಕೇಶವ ಪೂಜಾರಿ ಎಡ್ಡ ವರ್ಲ್ಡ್ ಯೂಸ್ ಮಲ್ಪಲೆ ಅಕ್ಕನಕ್ಕಲೆ ಬಕ ಆಯ್ತು ಹತ್ತದ ಬಾತೇರ್ ನೆಂಗಳು ಬಿಡ್ಪಾನ ಎಡ್ಡೆ ಲ್ಯಾಂಗ್ವೇಜ್ ಹತ್ತು ಎಂಕಡ ಬಾಯಿಡ್ ಕೇಂಡ ಮಗೆ 2 ದಿನ ಜ್ವರಟ್ಲ ಅಕ್ಕೈ ಅವು ಗೊತ್ತುಂಡೆ ಆ ಮುಲ್ಪ ಒರಿ ಉಳ್ಳಿ ಉಷ್ಣದ ఆయన ಒಟ್ಟುಗು ಕಡಪ ಓಡಾಯನ್ ಓಲ್ಲಿ ಅಂಜನಾ ಮ್ಯಾಂಗ್ಳೂರ್ಗು ವಾಸುದ ವಾರ್ಡ್ ಬೊಕ ಇಂಕಲ್ಲ ನೆರಡೆಗೆ ಇಜ್ಜಿ ఆయన సావు ఒక ఏరిగా ఐ లవ్ యూ పంపింది ఆయన అమ్మకు పన్నాడు అమ్మకులా పన్నాడు పప్పకులా పన్నాడు ఆయన దగ్గర పన్నాడు ಕಡಪಲ್ಲಿ ಒಟ್ಟಿಗೆ ಪಾಡಿ ಎಂಕೆ ಬೇಜಾರ ಒಂದು ಎನ್ನ ಮೋನೆ ಎಂಕ್ ದಾರೆ ತೋಜೊಂದಿಜ್ಜಿ ನಿಕ್ಲಿ ತೋಜೊಂದು ನಾನು ಎಂಕ್ ತೋಜುಜಿ ಅಂಚಿನ ದಾದಾಡೆ ಎನ್ನ ಮೋನೆಗು ಬೋನೇಡು ನಿನ್ನ ಮೋಕೆದ ಬಣ್ಣ ಎಂಕಾದು ಕರುಕಲೆಯ ಅಕ್ಕ ಮೆಲ್ಲ ಓದಲೆ ಎನ್ನ ಕಂಡನಿ ಕಿವಿ ಕೊರ್ಪೆರು ಯಾ ಮೆಲ್ಲೋದೆ ಕೇಂಡ അതില് വീരക്ക് പണി നിന്ത് അച്ഛനാ ഓക്കെ ಎಂಕೆ ಪಂಡಿನಿ ಯಾನೇ ತೋಜದ ಬೇಜಾರಣ್ಣ ಎನ್ನ ಮೊಬೈಲ್ಗಳ ಸೋಬಕ್ಕ
ಓ ಪ್ರವೀಣ್ ಅವು ಸೋಬಕ್ಕ ಅಕ್ಕತ್ತವು 28 years ఆయనಗೆ. ಯೋಗೀಶ್ ನಮಸ್ಕಾರ ಎಂಚೊಲ್ಲಾರ್ ಸೌಖ್ಯತೆ ಬಲೆ ಬೆಲೆ ಕೂಡ ಬರ್ತೀರಿ ಕೈ ಬತ್ತೊಂದು ಮೆಲ್ಲೆ ಮೆಲ್ಲೆ 21 ಮಗೆ ಶೋಭಕ್ ಬತ್ತೇರಿ ಕವಿ ಪೋಯಲ್ ಚಪ್ಪಲ್ಡ್ ಹಾಕ್ಯಾರ ಎಂತ ತೂಕ ಕೂಡ ಮೆಸೇಜ್ ಪಾಡುವನ ಅಂದ್ ಕೈದೆರ್ತಿ ಮಾತೆಲ್ಲ ಒಂಜಿ ಕೈದೆರ್ಪುಲಿ ಹೆಚ್ಚಿನ ಚಪ್ಪತ್ತಿರ್ತು. ಯೋಗೀಶ್ ಯಾವ ಊರು? ಕನ್ನಡನ ಹಿಂದಿಯಾ ಯಾವ ಭಾಷೆ ಹೇಳಿ? ಭಾಷೆ ಉಂಟಾ ನಿಮಗೆ? ಭಾಷೆ ಆದರೆ ಹೇಳಿ, ನಿಮ್ಮ ಯಾವ ಭಾಷೆ? ಅದರಲ್ಲಿ ಸ್ವಲ್ಪ ಮಾತಾಡ್ತೇವೆ ನಾವು. ದಾದಿ 50 ಲೆಕ್ಕ ತೋಜುವೆನಾ? ಇಜ್ಜಪ್ಪ ಹೆಂಗ್ ತೋಜುವಾರ್ ಆಯ್ ಪೆಟ್ಟು ತಿರು ಬತ್ತೀರು ಅಲ್ಲಿ ಹೆಂಗೆ ಐಡು ಬರೋದನ್ನು ಮಾರ ಯೋಗಿ ಉಲ್ಲೆ ಅಂದೆ ಯೋಗಿ ಉಲ್ಲೆ ಏರು ಆಯ್ ಮಾರ ಸೌದಾ ಶೋಭಕ್ಕ ಗಜಪಾಂಡು 28 40 62 52 ಸ್ವಲ್ಪ ನೂದು നിങ്ങൾ അജ്ജരോലേര് സച്ചു അജ്ജരോലേര് പുത്തൂലെ മേരു ಗೀತ ಪೋಯ್ನಾತ ಮಾರ ಎನ್ನ ಕಂಡನಿಗೆ ಮುಪ್ಪ ಎಡ್ಡನ್ ಪರಬುಗೆ ಕಂಡನಿಗೆ ಮುಪ್ಪ ಗಾತ ಪ್ರಾಯಾಂಡ ಶೋಭಾಗ್. ಓ ವನಿತಾ ಸಾಲ್ಯನ್ ಬರ್ತೀರಿ. ಹಾಯ್ ಹಲೋ ಅಕ್ಕ. ಹಾಯ್ ವನಿತಾ ಎಂಚೊಲ್ಲಾರು ಸೌಖ್ಯನೇ? ಎಂಚಿನ ಊರ ಮಾರ ಒಂಚೂರು ಓದು ಬಲ್ಲೆ ಶೋಭಾ ಕೋಟ್ಯಾನ್ ఆయన ಭಾಷೆ ಗೊತ್ತಾ ಅಪ್ಪಾಜಿ? ಓ ಇಂಬೆ ಗೊತ್ತಾ ಅಂದಿ ಏರವು ವನಿತಕ್ಕ ಬತ್ತೇರು ವನಿತಕ್ಕ ಹೊಲ್ತಾರು ವನಿತಾ ನೀ ಅವು ದಾದ ಬರೀತೀನಿ ಯೋಗೀಶ್ ಫಾತೇಪುರ್ ಸಿಕ್ರಿ ಏನು ಭಲೆ ಭಲೆ ನೆರ್ಲೆ ఆయన ఊరు దాదాపండి ఫాతేపూర్ సిక్రి అంచబండ బేత స్టేటా? తెలుగు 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 పూజారియా? తెలుగువా? తెలుగుಗೆ ಮಾರ ಎಂಕ್ ಗುಲ್ಗುಲ ಒಂದುಂಡು ಮುಂಬೈ ಯಾನು ಇರು ಬೊಂಬೈದಾರಾ ಅಂದೆ ಗ್ರೇಟ್ ಮುಂಬೈಡ್ ಓಲು ಪೂಜಾರಿ ಅದು ನಿಕ್ ಮರ್ಯಾದಿಜ್ಜಿ ಆಯ ಕ್ರಾಸ್ ಬಿಡಿಯೇ ನಾಯಿ ಯೋಗೀಶ చెప్పు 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 అటుల్ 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 పూజారి తులు తులు ಎಂಚಿನ ಅಟುಲ್ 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 ಪೂಜಾರಿಗೆ ತುಳು ತುಳು. ಹಲೋ ಯೋಗೀಶ್, ಒಂದು ಸರಿಯಾಗಿ ಮಾತಾಡಿ, ಇಲ್ಲಾದ್ರೆ ಒಂದು ಲೈಕ್ ಕೊಟ್ಟು ಹೋಗಿ. ಬೇಡ ಇಂಥ ಭಾಷೆ ಬೇಡ ನಮಗೆ. ಲೈಕ್ ಕೊಡಿ ಲೈಕ್. ಎಂಚಿನ ತುಳು ಏನ ಅಂಚಿದ ತುಳು ಅದು ತುಳು ನಮ್ಮ ಭಾಷೆ ಮಾತ್ರತೆ ಬೇತ ತುಳು ಇಜ್ಜತ. ಪ್ರದೀಪ್ ಕುಮಾರ್ ಬತ್ತೇರು ಹಾಯ್ ಓಂ ಪಾರ್ದೇರು ಇಂದು ಅಂಡ ನಮ್ಮನೆ ಸೇಡ್ ಹಾಯ್ ಇಂದು ಅಂಡ ನಮ್ಮನೆ ದಾಲ ಬಂಡ್ರೇಜ್ ದಯಪಂಡ ಓಂ ಉಂಡು ಓಂ ಪೂರ ಪೋಯ್ನ ಮಾರ ಮಗುಲು ಓಲರಿಯೇ ಪೂರ ಎಲ್ಲರೂ ಶೋಭಾ ಕೋಟ್ಯಾನ್ ಉಲ್ಲ ಇಜ್ಜಿ ಮೂಜೆ ಜನ ಉಪ್ಪುನು ಎನ್ನ ಮೊಬೈಲ್ ದಾದನ ಆತನವ ವನಿತಾ ಸಾಲ್ಯಾನ್ ಯಾನು ಊರ್ದಾಲು ಈರು ಊರ್ದಾರೆ ಬೊಂಬೈ ಪೋತಿನೆ ಎಂಗೆಲ್ಲ ಹರಿ ನಿಲ್ಲಿರತ್ತೆ 6 ಲಂಚನ್ ಕಾರ್ಕಳದಾರು
బొమ్మ ఎడుపును 6 నెలల యూట్యూబ్ ఛానల్ ఉండిద్ది బతిత్తేరు బాతేర ಕಜಿಪು ದಾದ ಕಜಿಪು ಎಂಗ್ಲಿಗ್ ತರುಬುತ್ತಾಯಿ ಅಂದೆ ಊರ್ದಲ್ಲಿ ಬಂಡ ಓಲಿರ್ನ ಊರು ಕುಡ್ಲನೆ ಕಾರ್ಕಳದಂಚಿ ಓ ಇರು ಉಡುಪಿದಾರಾ ಮುಟ್ಟ ಅಣತೆ ಮುಟ್ಟದಾರೆ ಎಂಗ್ಲೆ ಕೈತ್ತಲ್ಲ ಪರ್ ಆರು ಒಳ್ಳೆ ರೀತೆ ಪ್ರವೀಣ್ ಒಂದು ಪ್ರದೀಪ್ ಕುಮಾರ್ ಓಡಿపోయారు ಉಲ್ಲರ ಅಂಚೆನೆ ಉಂತುಲೆ ಇತ್ತ ಬತ್ತೆ ಚಾರ್ಜರ್ ಕಣಪ ನಾಲೆಜ್ಜಿ ಡಿಸ್ಪ್ಲೇ ಪೋಂಡ ಅಂದು ಮೊಬೈಲ್ ದ ಡಿಸ್ಪ್ಲೇ ಪೋಂಡ ಅಂತ ತೋಚ್ವೇನಾ ಎಂತವಾ ಇನ್ನ ಬಾಕ್ಸ್ ಸೂಪರ್ ಅಕ್ಕ ಅಂದೆ ಯಾರ್ ದಾದ ಮಾರ ಎನ್ನ ಬ್ಲಾಗ್ తీయరే ಟಿವಿದ ಸೌಂಡ್ ಕೇಳಿ ಐಕ್ಯಾನು ಚಾರ್ಜ್ ಇತ್ತೆ ಪತ್ತಮಕ್ಕ ಇತ್ತೆ ಪಾತೇನೆ ಚಾರ್ಜ್ ಅವನಂಡು ಸುರುತೊಪ್ಪಿನೈರು ಬೊಕ್ಕ ಬರ್ಬೆ ಕೇಶವ ಪೂಜಾರಿ ದಾನಿಯೇ ಆಯೆ ಬತ್ತಿನ ಅಂಡ ಅಂಚ ಪೋಯರು ಮಾತಿರ್ರ ಅಂದೇರ್ ಲೆಜ್ಜೇರು ఆయన నాడం పోయిరా యోగీషన్ నాడం పోయి